ನಮ್ಮದೆಲ್ಲ ಫುಡ್ ಮೇಂಟೈನ್ ಮಾಡಿ ನಾನು ವೆಜ್ ಮಾತ್ರ ಬಟ್ ಅಲ್ಲ ಇರು ವೆಜ್ಜಾ ನಾನು ವೆಜ್ ನಾನೇ ಮಂಡ ವೆಜ್ ಏ ಪರ್ದು ದೆನ್ ಒನ್ ಇಯರ್ ಇಂಚಿ ಪರ್ದು ರೀಸೆಂಟ್ಲಿ ಒನ್ ಆ್ಯಂಡ್ ಹಾಫ್ ಇಯರ್ಸ್ ಬಟ್ ಅದೇ ಮೇಲು ತಿನ್ನೊಂದಿತ್ತು ನಾನ್ ವೆಜ್ ಸಮಥಿಂಗ್ ಎಗ್ ಮಾತ ಸ್ಟಾಪ್ ಮಾಡಿದೆ ಆಧ್ಯಾತ್ಮ ಹೋಗಲ್ಲ ಪೋಂದೆಲ್ಲ ಬಂದತ್ತು ಬೊರ್ಚಿಂದ ಅದೇ ಪ್ರಾಣಿ ಹಿಂಸೆ ಮಹಾಪಾಪ ಒಂದು ವರ್ಷ ದುಂಬು ಅದ ಗೊತ್ತಿದ್ದಾನೆ ಗೊತ್ತಾಯ್ಬೇಕಿರ್ತಿದ್ದ ನೋಡು ಗೊತ್ತಿದ್ದು ತಪ್ಪು ಮಲ್ ಬರವಲ್ಲಿ ಗೊತ್ತಾದ ತಪ್ಪ ಅನ್ನೋ ಓಕೆ ದೇವರ ಕ್ಷಮೆ ಕೊಡ್ತೀರಿ ಗೊತ್ತಾಯ್ಬೇಕ ತಪ್ಪು ಮಲ್ ಪ್ರಾಣಿ ಹಿಂಸೆ ಹೋಲ್ ಮಲ್ದಾರ ಬೊಕ್ಕ ಕೇರ್ಪುನದ ಪಾಪವನ್ನಿಗುಲಿ ಯಾನ್ ತಿನ್ಪುನಿಜೆ ಒರಿ ಉಜ್ಜವು ಕೇರ್ದು ತಿನ್ಪುನ ತಪ್ಪು ಅಂಚತ್ತು ನೀವೇ ಪೋದು ಕೇರ್ದು ತಿನ್ನಂತೀನಿ ಯಾರತ್ತಿ ಒಂಜಿ ಓಲ ಏನ ಬಂಡ ಒಂಜಿ ದಿನ ಹೋಟೆಲ್ ಪೋದಿತ್ತೆ ಎಂಕು ಸೊ ಹೋಟೆಲ್ಡು ಎಂಕ್ ಬಾರಿ ಇಷ್ಟ ದೆಂಜಿ ಪಂಡ ಅಂಚ ಒಂಜಿ ಪ್ಲೇಟ್ ಇಡ್ ದೆಂಜಿ ಬತ್ತಂತ ಬರ್ತಾರೆ ಇಂಚ ಫುಲ್ ಜೀವದ ದೆಂಜಿ ಸೈಜ್ ಪೇರ ಮಲ್ಲ ಎಲ್ಲೆ ಮಾತ ಸೊ ಇಂಚ ಬತ್ತಕ್ಕೆ ಏನಾರ ಈರಿಗೆ ಒಂದು ಹೂವು ಪಂದ್ ನಾನೊಂಜಿ ಮೀಡಿಯಂ ಸೈಜ್ ದ ಪಂಡೆ ಅವು ಪರದೊಂದಿತ್ತೇನೆ ಗೊತ್ತಾನೆ ಇಂಚ ಅವೇನು ಕುಂದಗಲು ಕಡೆ ಕಚ್ಚಿ ಬಂದು ಕಂತ ಕೊರಿರಿ ಯಾನ್ ಸರಿ ತಿಂದಾಯ್ಪಕ್ಕೆ ಎಂಕ್ ಒಂಜಿ ಅಂಚೆ ಎಣ್ಣೆ ಎಂಕ್ ಪಂಡ ಯಾನೊಂಜೋಳೆ ಬುರ್ಚಿ ಬಂತುಂಡ ಅವು ಬದುಕುದು ಅಂತ ಅವು ಬದುಕುದು ಅಂತ ಅವು ಎನ್ನದ ಹತ್ರ ಅವೇನು ಕೆರಿಯರ್ ಬರ್ಬೋದು ದಾದರ ಒಂಜಿ ಫೀಲ್ ಬರ್ತುಂಡು ಬೊಕ್ಕ ಎಂಕ ಬೊರ್ಚಿಂದಾಂಡ ಅಂಚ ಅವೇನು ಸ್ಟಾಪ್ ಮಂದ್ ಎಗ್ ತಿನ್ನೊಂದಿತ್ತು ಪಕ್ಕ ಅವು ಎಗ್ಗಿಲ್ಲ ಸ್ಟಾಪ್ ಮಾಡು ಬೊರ್ಚಿಂದಾಂಡ ಭಯಂಕರ ಒಂಜಿ ಇನ್ಸ್ಪಿರೇಷನ್ ಅಂಕ ಅನ್ನಂದು ಒಗದಲ್ಲ ಇರಗಂಟ್ಲೆ ಅಂದ ಅವಾಗ ನೀನು ಎಲ್ಲೆಡ್ಬೇಕು ಇರ್ ಬಿಡ್ಪಾರ ನಾನ್ ವೆಜ್ ಅತ್ತ ಇತ್ತೆ ಡೆಂಜಿ ತಿನ್ಪುಜಿ ಅನ್ನ ದೆಂಜಿದ ಬಗ್ಗೆ ಮಾತ್ರ ಮಾತ ಮೀಂದಲ್ಲ ಬೇಡ ಪೂರಲ್ಲ ಅಂದು ಪೂರಲ್ಲ ಅಪ್ಪ ಈರ್ ಬುಡ್ಪುಡ್ ನಾನು ಪೂರಲ್ಲ ಬುಡ್ಲೆ ಡೆಂಜಿ ಮಾತ್ರ ಡೆಂಜಿ ಮಾತ್ರ ಮಾತಲ್ಲ ಅತ್ ಬಾರಿ ಮಾತ್ರ ಅವು ಡೆಂಜಿ ಪರಪ್ಪು ನಾನು ತೂದಿರೇಗ ಹೆಂಗ ಬೇಜಾರ ಇದ್ದು ತುಲೆ ಅವು ಯಾನ್ ಬುರ್ಚಿ ಬಂದ್ರು ಬದುಕುದವು ಅಂದಪ್ಪ ಈರ್ ಡೆಂಜಿ ನಿಂಚ ತಟ್ಟೋಡ ತಟ್ಟದಿಂಚ ಜೆಪಡಾವಣ ಜೈದು ಅಂತ ಬರ್ತದೆ ಅದೇ ಅಂದು ಡೆಂಜಿನ ಪತ್ತದ ಜರತೇರು ಅಂದು ಮತ್ತೊಂದು ಬಿರಲ್ಲ ಇತ್ತಿದ್ದು ಅಂದು ಮತ್ತದುಂಡ ಬಟ್ ಸೀರಿಯಸ್ಲಿ ಬಾದ್ಯಾರ ಅಂದು ಅವನ್ ಫೀಲ್ ಆಡಿಂಗ್ ಹೋಟೆಲ್ ಇತ್ತು ಅದೇ ಸೇಲ್ ಮಲ್ತೊಟ್ಟೆ ರೆಸ್ಟೋರೆಂಟ್ ಇತ್ತು ರೆಸ್ಟೋರೆಂಟ್ ಇತ್ತು ನಾನ್ ವೆಜ್ ವೆಜ್ ನಾನ್ ವೆಜ್ ಅವು ಇತ್ತು ಎರಡು 3 ವರ್ಷ ಅಂಡ್ ಕ್ಲೋಸ್ ಮಲ್ತೆ 3 ವರ್ಷ ಜಾಸ್ತಿ ಅಂಡ್ ನೆಕ್ಕೋಸ್ಕರ ಕ್ಲೋಸ್ ಮಲ್ ನಿನ್ನತ್ತೆ ಯಾನ್ ಬಿಸಿ ಇತ್ತೆ 5 ವರ್ಷ ಮಲ್ದೆ 5 ವರ್ಷ ನಡಬಾದೆ ಬೊಕ್ಕಿಂಗ್ ಕಾಯಿನಿ ಡ್ರಾಮಾ ಮೂವಿ ಕೂಡ ಹೋಟೆಲ್ ಫೋನ್ ಬರ್ಬಿನಿ ಕಸ್ಟಮರ್ ನಕಲ ಮೇಡಮ್ ನೀವು ಬೇಕು ನೀವು ಬರ್ಬೇಕು ಇಲ್ಲಿ ಬಂದು ವಾ ಮ್ಯಾನೇಜರ್ ದಿನಲ್ಲ ಕಸ್ಟಮರ್ ನಕಲಿ ಸೆಟ್ ಆಪಿನಿ ಈಜಿ ನೀವು ಬೇಕು ಪಂಡ ಪಂಡ ಯಾನ್ ಎಂಜ ತಮ್ಮನಗ ಬರ್ಪೇರ ಇಲ್ಲ ಮತ್ತೆ ಅಂಚ ಪಾತೇನು ಕಸ್ಟಮರ್ ನಕಲ ಆಮೇಲೆ ಕುಲ್ಲೆ ಗಮ್ಮತ್ತ ಒಂದು